ನಾನು ಹೋಗ್ತೀನಿ. ಟಾಟಾ ಬಾಯ್ ಬಾಯ್, ಸಿ ಯು ಸಿ ಯು. ಪುಷಿನ ಫೇವ್ರೆಟ್ ರೂಮ್, ಒಂದು ಫೇವ್ರೆಟ್ ರೂಮ್. ನಾಟಕ ಕಂಪನಿ ಕ್ಲೀನಿಂಗ್ ಟೈಮ್. ಶೀ ಏತ್ ಕುರೆ ಉಂಡು ಕಾರಿಡ್ಲ ಬೀಲಡ್ಲ ನರಕ್ಕ ಉಲ್ಲಾರು, ಮಸ್ತ್ ನರಕ್ಕ ಉಲ್ಲಾರು ಅಲ್ಲ. ಮೋನೆಡ್ ಪೂರ ಕಣ್ಣೆಡ್ ಪೂರ ಚಿಚ್ಚಿ. ಐ ಕಣ್ಣು ಕ್ಲೀನ್ ಮನ್ಪುಲೆ ಪುಷಿ. ಲುಕ್ ಹಿಯರ್, ಬರ ಪೋಯಿನಮ್ಮ ಬಾ. ಎನ್ ಪೋಪೆ ಬಾಯ್, ಎನ್ ಪೋಪೆ ಬಾಯ್, ಎನ್ ಪೋಪೆ. 2 times ತಿಂತಾರ ಫುಡ್ ಪಿರ ಎಂಚಿನ. Don't disturb me. You're troubling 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 me. No. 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 Look here. ಇಲ್ಲಿ ನೋಡ. ಕಣ್ಣು ಹೋಗ್ತದೆ ಮತ್ತೆ ಫ್ಲ್ಯಾಶ್ ಲೈಟಿಗೆ. ಓಕೆ ಬಾಯ್. ಓಕೆ ಬಾಯ್. ಎಂಕ ಕೆಲಸ ಉಂಡು. ಈಗ ನಾ ಪಿರಾರ್ದು ಎಂಕ ಬಲಿ ಪರೆ ಇಜ್ಜಿ. ಬಾಯ್. ಓ ಮೈ ಗಾಡ್, ಕೆಲವರ ಎಂಕಲ್ನ ಲೈಫ್ಡು ಒಂಜೊಂಜಿ ಎಲ್ಲಿಯ ಟೆನ್ಷನ್ ಆಂಡಲ್ಲ ಬತ್ತದೇ ಬರ್ಪುನು ಉದಾದ ಮನ್ಪುನು. ಆ ಟೆನ್ಷನ್ ಗಿಡಪರೆ ಆಪುಜಿ. ಬಟ್ ನಮ್ಮ ಆ್ಯಕ್ಟಿವ್ ಆದಿ ಒಂದು ಆ ಟೆನ್ಷನ್ ಇಜ್ಜಂದೆ ಲೈಫಿನಂತೂ ಡೆಫಿನೆಟ್ಲಿ ಲೀಡ್ ಮನ್ಪುಲಿ. ಸೊ ನಮಸ್ಕಾರ ಮಾತ್ರೆಗ್ಲು, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ನಿಕಲ್ ನನ್ನ ಈ ಚಾನಲ್ ಮೋಕೆದ ಕಾರ್ತಿ ಆ್ಯಂಡ್ ಅ ವಾರ್ಮ್ ವೆಲ್ಕಮ್ ನಿಕಲಿಗೆ ಮಾತ್ರೆಗ್ಲ ಇನ್ನು ಯೂಟ್ಯೂಬ್ ದ ಸ್ವೀಟ್ ಆಯ್ನ ಫ್ಯಾಮಿಲಿ ಮೆಂಬರ್ಸ್ ತಕ್ಕಲಿಕ್ಕೆ. ಸೊ ಎಂಕ್ ಏಪಲ ಕೆಲವೊಂದು ಎಲ್ಲೆಲ್ಲ ಟೆನ್ಷನ್ ಬತ್ತಂಡ ಅಥವಾ ಮಲ್ಲ ಟೆನ್ಷನ್ ಬತ್ತಂಡಲ್ಲ ಯಾನ್ ದಾದ ಮನ್ಫೆ ಗೊತ್ತುನೆ. ಸೊ ಅವೇ ನಾನು ನಿಕ್ಕಲ್ ನೋಟು ಶೇರ್ ಮಾಡ್ತದಲ್ಲೇ ಎಂಕ್ ಏಪಲ ಟೆನ್ಷನ್ ಆಯ್ಕೊಡ್ಲೆ ಯಾನ್ ಫಸ್ಟ್ ಎನ್ನ ಕೆಲವೊಂದು ಸೆನ್ಸ್ ಆರ್ಗನ್ಸ್ಗೆ ಕೆಲಸ ಕೊಟ್ಟೆ. ಸೆನ್ಸ್ ಆರ್ಗನ್ಸ್ಗೆ ಕೆಲಸ ಕೊಡ್ಪಾರು ಆ್ಯಂಡ್ ಸೆನ್ಸ್ ಆರ್ಗನ್ಸ್ಗೆ ಕೆಲಸ ಕೊರುಂಡ ಟೆನ್ಷನ್ ಕಡಿಮೆ ಆಪುನ ಆಪುಂಡು. ಟ್ರಸ್ಟ್ ಮೀ ಆಪುಂಡು. ಸೊ ಯಾನಿತಿ ಓವೇನ ಕೆಲವೊಂಜಿ ಸೆನ್ಸ್ ಆರ್ಗನ್ಸ್ಗೆ ಟೆನ್ಷನ್ ಆನಾಗ ಕೆಲಸ ಕೊಡ್ಪೆ ಪನ್ನಡ ಒಂಜಿ ಕಣ್ಣಿಗೆ, ಒಂಜಿ ಕೆಬಿಕ್, ಒಂಜಿ ನಾಲೈಗೆ ಒಂದು ಮೂಜೆಗ್ಲ ಕೆಲಸ ಕೊರೋಣ ಅಪ್ಪಾಗ ಟೆನ್ಷನ್ ಕಡಿಮೆ ಆಯ್ಬಿಡು. ಸೊ ನಿಕ್ಕಲ್ಲ ಫಾಲೋ ಮನ್ಪಲೆ ಟೆನ್ಷನ್ ಆಯ್ಕೊಡ್ಲೆ ನಿಕ್ಕಲ್ಲ ಕಣ್ಣಿಗೆ ಕೆಲಸ ಕೊರ್ಲೆ. ಕಣ್ಣಿಗೆ ಎಂಚ ಕೆಲಸ ಕೊರ್ಪುನ್ ಪಂಡದ ಅದೊಂಡಲ್ಲ ಮೂವಿ ತೂಲೆ ದುರಾಂಡಲ ಪೋಲೆ ನೇಚರ್ ತೂಲೆ ಅಥವಾ ಬೀಚ್ ಎಂಕಲ್ನ ಊರುಡು ಬೀಚ್ಗೆ ಓಲಾಂಡಲ ಪೋದು ತಿಕ್ಕದೇ ತಿಕ್ಕೊಂಡು ಮಸ್ತ್ ಬೀಚ್ ತಕೈತಲ್ಲಿ ಜನ ಒಂಚೂರು ದೂರ ಟ್ರಾವೆಲ್ ಮಂತೊಂದು ಪೂಡಾಪುಡು. ಸೊ ಅಂಚ ಕಣ್ಣಿಗೆ ದದಾಂಡಲ ಕೆಲಸ ಕೊರ್ಲೆ ನೇಚರ್ದೊಟ್ಟು ಟೈಮ್ ಸ್ಪೆಂಡ್ ಮಂತಿನ ಅದು ಭಾರಿ ಖುಷಿ ಆಪುಂಡು. ಸೊ ಕಣ್ಣು ಕೆಲಸ ಕೊರ್ನಾಗ ಎಂಕಲ್ನ ಕಣ್ಣಿಗೆ ಕೆಲಸ ಒಪ್ಪುನತೆ. ಸೊ ಅಪ್ಪಾಗ ನಮ್ಮ ಮಸ್ತ್ ಯೋಚನೆ ಮಲ್ಪುನ ಲೆಕ್ಕ ಒಪ್ಪುಜಿ. ಸೆಕೆಂಡ್ ಒಂದ ಆದ ಪಂಡ ಕೆಬಿಕ್ಕು ಕೆಲಸ ಕೊರ್ಲೆ. ಕೆಬಿಕ್ ಎಂಚ ಕೆಲಸ ಕೊರ್ಪುನು ದಾದಂಡಲು ಮ್ಯೂಸಿಕ್ ಇರಲಿ ಅಥವಾ ನಿಕಲ್ಲ ಕ್ಲೋಸ್ ಫ್ರೆಂಡ್ಸ್ ನೋಟು ಕುಲು ಒಂಚೂರು ಪಾತಿರ್ಲೆ ಆರಾಮದು ಜೋಕ್ಸ್ ಪಾತಿರ್ಲೆ ಬೇತೆ ಟೆನ್ಷನ್ ಕೊರಂದಿನ ಅಂಚಿನ ವಿಷಯನ್ ಪಾತಿರ್ಲೆ ಅಪ್ಪಾಗ ಕೆಬಿಕ್ಕು ಕೆಲಸ ಆಪುನು ನಿಕಲ್ಲ ಮಂಡ್ಯಡಿತಿನ ಟೆನ್ಷನ್ ಅಥವಾ ಡಿಪ್ರೆಷನ್ ಅಂದಲ ಪನೋಲಿ ಅವು ದೂರ ಪೋಪುನು. ನಾನೊಂಜಿ ನಾಳೆಗೆ ಕೆಲಸ ಕೊರ್ಲೆ ನಾಳೆಗೆ ಎಂಚ ಕೆಲಸ ಕೊರ್ಪುನು ಪಂಡ ಟೇಸ್ಟಿ ಆಯ್ನ ಫುಡ್ ಐಟಮ್ಸ್ನ ಪೂರ ತಿನ್ಲೆ ಅಪ್ಪಾಗ ಖುಷಿ ಆಪುಂಡು. ನಮ್ಮ ಫುಡ್ ಐಟಮ್ಸ್ನ ಆಸೆ ಮಂತದು ಶೋ ಕೂಡ ದುರಾಂಡಲ ಪೋದು ತಿಂದುದು ಎಕ್ಸ್ಪ್ಲೋರ್ ಪೂರ ಮಂತದು ಶೋ ಕೂಡ ತಿನ್ನೋದಿತ್ತನ ಅಪ್ಪಾಗೆಲ್ಲ ನಮ್ಮನ್ನ ಟೆನ್ಷನ್ ಕಡಿಮೆ ಆಪುಂಡು. ನಿಜವಾದ್ಲ ಟ್ರಸ್ಟ್ ಮೀ ಇಟ್ ವಿಲ್ ವರ್ಕ್ ಔಟ್. ಸೊ ಟೆನ್ಷನ್ ಆನಾಗ ಕಣ್ಣಿಗೆ ಕೆಬಿಕ್ ನಾಳೆಗೆ ಕೆಲಸ ಕೊರ್ಲೆ. ಇಂಚದ ಅದೊಂಡ ಪಾತಿರೋದ್ಲ ಕುಲ್ಲೋಲಿ ನಾಳೆ ಐತೆ ಪಾತಿನ್ನು. ಸೊ ಅಪ್ಪಾಗ ಪೂರ ನಮ್ಮನ್ನ ಟೆನ್ಷನ್ ಕಡಿಮೆ ಆಪುನು. ಬೊಕ್ಕ ಜಾಸ್ತಿ ಫ್ರೆಂಡ್ಸ್ ನೋಟು ಜಾಸ್ತಿ ರಿಲೇಟಿವ್ಸ್ ನೋಟು ಇದು ಮಸ್ತ್ ಕ್ಲೋಸ್ ಫ್ರೆಂಡ್ಸ್ ನೋಟು ಕುಲ್ಲೊಂದು ಪಾತಿರ್ಲೆ. ಬಟ್ ನಿಕಲಿಗೆ ಟೆನ್ಷನ್ ಉಪ್ಪುಡು ಅವೇ ವಿಷಯನ ಪಾತಿರುಚಿ ಅಪ್ಪಾಗ ನಿಕಲ್ನ ಟೆನ್ಷನ್ ನನ್ನೆಲ್ಲ ಜಾಸ್ತಿ ಆಪುಡು. ಸೊ ಅಂಚ ಅದು ರಿಲ್ಯಾಕ್ಸ್ ಅದು ಬೇತಿದೆ ದೊಡ್ಡೆಲ್ಲ ಪಟ್ಟಂಗ ಹಾಕೊಂಡು ಟೈಮ್ ಪಾಸ್ ಮಲ್ತೊಂದು ಕುಲ್ಲಲೆ. ಬೊಕ್ಕ ಜಾಸ್ತಿ ಜನ ಫ್ರೆಂಡ್ಸ್ ಜಾಸ್ತಿ ಜನ ಫ್ಯಾಮಿಲಿ ಮೆಂಬರ್ಸ್ ಒಟ್ಟು ಪೋದ್ಸೇ ಇಲ್ಲ ಅಪ್ಪಾಗ ನಿಕಲ್ನ ಟೆನ್ಷನ್ ಕಡಿಮೆ ಆಪುಡು. ಸೊ ಟೆನ್ಷನ್ ಇತ್ತನ ಒಂದು ಟಿಪ್ಸನ್ನು ಫಾಲೋ ಮನ್ಪುಲೆ. ಟೆನ್ಷನ್ಡೆ ಇಡೀ ದಿನ ಕುಲೋಚಿ ಜಾಸ್ತಿ ಟೆನ್ಷನ್ ಮಂತೋನುಚಿ ವಿಷಯ ಹೆಚ್ಚ ಮಂಡೆಗೆ ಪಾಡೋದು ಮಂಡ್ಯ ಇಡೀ ದಿನ ಕೊರಿಯೋದು ಉಪ್ಪುಚ್ಚಿ ಅವನೇ ಕೂಲ್ ಆದ ಪುನಃ ಮಸ್ತ್ ಇಂಪಾರ್ಟೆಂಟ್ ಲೈಫ್ ಫುಡ್ ಕೆಲವರ ಆಪುನು ಟೆನ್ಷನ್ ದಾಲ ಮನ್ಪರೆ ಆಪುಜಿ. ಬಟ್ ಆ ಟೆನ್ಷನ್ ಇರೋದು ಪಿದ ಎಂಚ ಬರ್ಪೇರೆ ಅಕ್ಕುಲು ನಿಜವಾದ ಪಿದೆ ಬರ್ಪಿರುತ್ತೆ ಅಕ್ಕುಲು ನಿಜವಾದ ಗ್ರೇಟ್. ಸೊ ನಿಕಲೆ ಗ್ರೇಟ್ ಆರೆ ಉಂಡ ಟೆನ್ಷನ್ ಬರ ಓಕೆ. ಸೊ ಇನಿ ಒಂಜಿ ದಾದಾಂಡಲು ನಿಕಲ್ ಒಟ್ಟು ಒಂಜಿ ಟಿಪ್ಸ್ ಕೊರ್ಕ ಅಂದ ಆಪುಡು. ಕೆಲವೇರು ಪೂರ ಏನ ಫ್ರೆಂಡ್ಸ್ ಇಂಚ ದಾದಾಂಡಲ ಕಾಲ್ ಮಂತದ ಅಥವಾ ಮೆಸೇಜ್ ಮಂತದ ಹಿಂಗೆ ದಾದಾಂಡಲ ಪಂದಿತ್ತೆ ರೀಸೆಂಟ್ ಅದು. ಸೊ ಅಂಚ ಅದು ಇಂಚ ನಿಕಲಿಗೆ ದಾದಾಂಡಲ ಬೇಜಾರಿತ್ತನ ಆ ಒಂಚೂರು ದೂರ ಪೋಡಂದು ಯಾನೇನಿತ್ತು ವೀಡಿಯೋಡು ಈ ಒಂಚು ಕೆಲವು ಸಿಂಪಲ್ ಆಯ್ನ ಟಿಪ್ಸನ್ನು ಕೊರಿಯೆ. ಸೊ ಇದು ತನಿಷ್ ದಾದೆ ಗೊತ್ತು ತನಿಷ್ನ ವಿಷಯ ಬುಕ್ಕ ಬಂಪೆ ಯಾನು ಕೋಡೆತ್ತು ಮುರಾಣಿ ತರಕ್ಕೆ ಎಣ್ಣೆ ಪಾಡ್ದು ಮೀನಿ ಫಸ್ಟ್ ಟೈಮ್ ಎನ್ನ ಲೈಫ್ಡು ತರೆತ ಎಣ್ಣೆನೇ ಪೋತುಜ ಅಂಚನೆ ಉಂಡು ಮುಲ್ಪದ ಪೂರ ತರೆಟ್ಟು ಮಂಡೆಡು ಪೂರ ಎಣ್ಣೆ ಅಂಚಂಚನೆ ಉಂಡು.
ಸೊ ಇತ್ತೆ ಹಿಂಗೆ ಪಿರೋರ ಮೀಯರ್ ಇಷ್ಟ ಇಜ್ಜಿ ನನ್ನ ಎಲ್ಲೇ ಪಿರೋರ ಎಣ್ಣೆ ಪಾಡ್ದು ಪಿರೋರ ಮೀಪೆ ದಾದ ಪ್ರಾಬ್ಲಮ್ ಅಂತ ಗೊತ್ತುಜಿ ಫಸ್ಟ್ ಟೈಮ್ ಎಣ್ಣೆ ಪೋತುಜಿ ಓರೋರ ಪೋತುಜಿ ಅಂಚ ಹತ್ತು ಸುಮಾರು ತಿಂಗಳು ಆಗ್ಬೇಕು ಫಸ್ಟ್ ಟೈಮ್ ಇಂಚ ಎಣ್ಣೆ ಪೋನಿ ಸೊ ತನಿಷ್ ಸ್ಕೂಲಿಗೆ ಪೋತೆ ನಾನು ಒಂತೆ ಪೊರ್ತುಗೆ ಬರ್ಪೆ ಬೊಕ್ಕ ಅವೇ ಏನ ಸೇಮ್ ರೊಟೀನ್ ಆತೆ ಇನಿ ಕಜಿಪು ದಾದ ಪಂಡಂಡ ಒಂಜಿ ಒಂದು ಕಡೆದು ಪಾಡ್ದಿನ ಟೊಮೆಟೊ ರಸಮ್ ಬೊಕ್ಕೊಂಜಿ ಮೀನ್ದ ಒಂಜಿ ಬೇತೆನೆ ದಾದನ ಡಿಫ್ರೆಂಟ್ ರೆಸಿಪಿ ಮಂತೇರು ನಮ್ಮ ಮದರ್ ಇನ್ ಲಾ ಗ್ರೀನ್ ಕಲರ್ ಇತ್ತು ನಾ ಕಜಿಪು ಟೇಸ್ಟ್ ತೂವೋಡು ನಾನು ಟೇಸ್ಟ್ ಶೋಕಿತ್ತಿನ ನಾನೋರ ಆರು ಮನ್ಪುನಾಗ ನಿಗಲೊಟ್ಟು ರೆಸಿಪಿನ ಶೇರ್ ಮನ್ಪುಗ ಅಂದು ಲೈನಿ ಅನ್ ಪೂನಾಗ ಅದು ಆಲ್ಮೋಸ್ಟ್ ಆದಿತ್ತು ಲಾಸ್ಟ್ದ ಒಂದು ಖಾಲಿ ಮೀನು ಪಾಡೋನೆ ಟಿಕ್ತೇವೆ ಸೊ ಅಂಶ ಅದು ಏನು ಶೂಟ್ ಮನ್ಪರೆ ಆಯ್ತು ಶೂಟ್ ಮಲ್ದಿತ್ತು ಆ್ಯಂಡ್ ಶೇರ್ ಮಂತಿದ್ವಿ ಆ್ಯಂಡ್ ಟೇಸ್ಟ್ಲತ್ತು ಬೇರೆ ಹಿಂಗೆ ಡೆಫಿನೆಟ್ಲಿ ಎಡ್ಡೆ ಆದಿಪ್ಪುನು ಬಟ್ ಸ್ಟಿಲ್ ನಾನೋರ ಮನ್ಪುನಾಗ ಶೇರ್ ಮಾಡ್ತೇವೆ ಅವೇ ಓಕೆ ಸೊ ಇತ್ತೆ ನಾನು ದಾಲೇಜಿ ಇತ್ತೆ ಕುಲೋನ್ ಒಂಚೂರು ತನಿಷಿಗೆ ಕಾಪೆ ಅಂತ ಪೂರ್ತು ತನಿಷಿಗೆ ಕಾಪರಿ ಜೀನಿ ಶಾಲೆಗೆ ಆನೆ ಪೋಡು ಆರು ಪಂಡು ಪೋತಿರ್ಕೊಂಡೆ ಸೊ ಥಿಂಕಿಂಗ್ ರಿಕ್ಷಾಡ್ ಪೋಡ ಟೂ ವೀಲರ್ ಪೋಡ ಅಂದು ದೊಮ್ಮುಂಡು ನೆರಾಲಿತ್ತುನ ಪೋಲಿ ಸೊ ಲೆಟ್ಸ್ ಸಿ ವಾಟ್ ವಿಲ್ ಹ್ಯಾಪನ್ ಹೇ ತೂಲೆ ಮಾತಿರ್ಲ ಒಂದುವೇ ಒಂದು ಕಜಿಪು ಇಡೀ ಬನಲೆ ತುಚ್ಪಾಯ್ಜಿ ಆ್ಯಂಡ್ ಪ್ಲೇಟ್ ಇಡು ಒಂಚೂರು ಉನರೆ ಏನು ಪಾಡೊಂದೆತ್ತೆ ಅವೇನೇ ತುಚ್ಪ ಒಂದುಲ್ಲೆ ಆ್ಯಂಡ್ ತೂನಾಗ ಕೋರಿಯಾ ಮಟನ್ದ ಲೆಕ್ಕನ ತೂಜುಂಡು ಗ್ರೀನ್ದ ಅಂಶನೇ ಇಜ್ಜಿ ಕಡೆದು ಪಾಡ್ನಾಗ ಆ್ಯಂಡ್ ತೂತೆವು ಗ್ರೀನ್ ಇತ್ತುಂಡು ಬೊಕ್ಕ ಆ್ಯಂಡ್ ಪೋಯ್ ಬೊಕ್ಕ ಬೇತೆ ಪೂರ ಇಂಗ್ರೀಡಿಯೆಂಟ್ಸ್ ಆ್ಯಡ್ ಮಲ್ತದೇ ಇರುತ್ತೆ ಆಯ್ತಾ ಕಲರ್ ಚೇಂಜ್ ಆತನ ಯಾನಿಗಳ ಪಾತಿರ್ನಾಗನೇ ತುಯಿನಿ ಆಯ್ತು ಕಲರ್ ಚೇಂಜ್ ಆತಿನ ಸೊ ಹೆಂಗೆ ಶಾಕ್ ಆಂಡು ಸೊ ಯಾನಿತ್ತೆ ಒಂದೇನು ತಿನ್ಪೆ ತಿಂದದ್ದು ಟೇಸ್ಟ್ ಎಂಚೋಂಡು ಒಂದು ಪನ್ಪೆ ಓಕೆ ಗುಡ್ ಈವ್ನಿಂಗ್ ಮಾಚಿರೆಗ್ಲ ಬಯ್ಯಾಂಡು ಸೊ ಯಾಂದಲ ತೋಜ ಎನಿಕಲೆಗ್ 1 ಸೆಕೆಂಡ್ ಇತ್ತೆ ತೋಜೆ ಪಿರಾಡ್ ಪೂರ ಕತ್ತಲೆ ಉಂಡು ಯಾನಂತ ತೋಜ ಎನಿಕಲೆಗ್ ಪೇರು ಬೆಚರ್ ದೀದಾಂಡು ಅಂತೂ ಫೈನಲಿ ನಾನು ಇನ್ನೇ ತರಕು ಎಣ್ಣೆ ಪೂರ ಪಾಡ್ದು ಸರಿ ಶೋಕುಂಡು ಐ ಆಮ್ ಫೀಲಿಂಗ್ ವೆರಿ ಫ್ರೆಶ್ ತಾಯ್ಪಂಡ ಕುಜಲ್ ಒಂಜಿ ಥರ ಎಣ್ಣೆ ಪೂರ ಇತ್ತು ಸ್ಟಿಕ್ಕಿ ಇದಾದ್ರೆ ನಾ ಸ್ಕ್ಯಾಲ್ಪ್ ಪಾಡ್ದು ಕ್ಲೀನಾಗಿತ್ತು ಜೇಕೋ ಫೀಲ್ ಆಗಿತ್ತು ಸೆತ್ತೆ ಎಣ್ಣೆ ಪೂರ ಪಾಡ್ದು ನೀಟಾಗಿ ಬೊಕ್ಕ 1 ಅವರ್ ಗುಡಿಯಾದೆ 1 ಅವರ್ ಇಸ್ ಎನಫ್ ಐಡಿದ್ದಲ್ಲ ಹೆಚ್ಚ ಬೂಡಂದಿಜ್ಜಿ ಇಡೀ ದಿನದಿಂದಲ 1 ಅವರ್ದಿಂದಲೇ ಎನ್ನ ಪ್ರಕಾರ ಸೇಮ್ ಎಫೆಕ್ಟ್ ಅಂತ ತೋಜು ಸೊ ಅಂಚೈತೆ ಮೀ ಬೊಕ್ಕೆ ಮೈ ಸ್ಕ್ಯಾಲ್ಪ್ ಇಸ್ ರಿಯಲಿ ಫೀಲಿಂಗ್ ವೆರಿ ಫ್ರೆಶ್ ಮಸ್ತ್ ಫ್ರೆಶ್ ಫೀಲ್ ಆಗ ನನ್ನ ಹಸ್ಬೆಂಡ್ ಬೈದೇರು ಅದಕ್ಕೆ ಪೇರ್ ಬೆಚ್ಚದಿಯೇ ಕಾಫಿ ಮಂತು ಕೊರಡೋದು ಸೊ ಅಂಚ ಚಾದಿ ಇಚ್ಚಿ what I'm searching ಓಕೆ ಇನ್ನು ಮೊಬೈಲ್ ಪಿರಾಡ್ದು ಉಂಡು ಕಾಫಿದ ಡಬ್ಬ ಇತ್ತೆ ನಾವೆಂದೆತ್ತು ನನ್ನ ಮೊಬೈಲ್ ಇಂಚ ಬೊಕ ಪೂರ ಅವು ಡಿಸ್ಪ್ಲೇ ಆತೆ ಸೊ ಅಂಚ ಬಯ್ಯ ಇಂಚ ಪೂರ ಅವನೊಂದು ತನಿಷ್ ಜೋರ್ ಟಿ ವಿ ದೀತೆ ಜೋರ್ ಪಂಡ ಜೋರ್ ದೀತೆ ಆ್ಯಂಡ್ ನನ್ನ ಸ್ಕೂಲ್ ಸ್ಟಾರ್ಟ್ ಆದಿನಿ 3rd ಡೇ ಬುಕ್ ನನ್ನೆಲ್ಲ ಮುಟ್ಟದಿಚ್ಚಿ ಯಾನೇನದು ಎಲ್ಲೆದು ಬುಕ್ ಥರ್ಸ್ಡೇ ಗುರುವಾರ 8 ದಿನ ಹೋದರೆ ಗುರುಕುಲ ಆಶೀರ್ವಾದ ತಿಕ್ಕುಲಿಕ್ಕೆ ಓದನ್ನ ಗೊತ್ತು ಜೇಂಕಮ್ಮ ಪನ್ನೋದಿತ್ತೇರು ಸೊ ಅಂಚ ಗುರುವಾರ 8 ಅಮ್ಮ ಸಾರಿ ಇಂಚ ಮಾತೆಲ್ಲ ಪನ್ನೋದಿತ್ತೇರು 6ನೇ ಬುಧವಾರ ಬರೋದು ಓಕೆ ಐ ಆಮ್ ಮಿಸ್ಸಿಂಗ್ ಅವರ್ ಆ್ಯಕ್ಚುಲಿ ಅಂಚ ಎಲ್ಲರೂ ಬೊಕ್ಕ ಸ್ಟಾರ್ಟ್ ಮಲ್ಪೆ ಹೋದರೆ ಯಾನಂದ್ರೆ ಸ್ಟಾರ್ಟ್ ಮಲ್ಪಾವೆ ಹೋದರೆ ನಮಗೆ ಥರ್ಸ್ಡೇ ಇಂಚ ಗುರುವಾರ 8 ದಿನ ಅಂಚ ಸೊ ನಿಖುಲದ ಅದನ್ನ ಪ್ಲ್ಯಾನ್ ಮಂತೊಂದಿತ್ತಡ 2 ಪಡ್ಬೇಕು ಓದೋಡೋದು ಗುರುವಾರದ್ದು ಸ್ಟಾರ್ಟ್ ಮಂತ್ಲ ಆ್ಯಕ್ಚುಲಿ ಗುರುವಾರ ದಿಂಚಿ ಹೋದರೆ ಸ್ಟಾರ್ಟ್ ಮಂತನ ಒಂಜಿ ಎಂಡ ರಿಸಲ್ಟ್ ತಿಕ್ಕೊಂಡಿಗೆ ಐ ಮೀನ್ ಗುರುಕುಲ ಆಶೀರ್ವಾದಕ್ಕೂ ಆಗಿ ಸೊ ಆ ಕೈ ಮುಗಿದು ಕೂಡ ಹೋದರೆ ಸ್ಟಾರ್ಟ್ ಮಾಡ್ತದೆ ಸೊ ಇತ್ತೆ ಯಾನ ರಪ್ಪ ಏನ ಕಾಫಿದ ಡಬ್ಬ ಪಿರಾಡುದು ಯಾನರೆ ಗಂಜಿ ಕಾಫಿ ಆರ್ ಗ್ರೀನ್ ಟೀ ಪಂಡೆರಡ ಲೆಟ್ಸ್ ಸಿ ಐ ವಿಲ್ ಆಸ್ಕ್ ಯು ಆಲ್ ರೈಟ್ ಪಿರ ಗುರುವಾರ ಕಾಂಡೆ ಆದೇ ಬುಂಡು ಮುರಾಣಿ ತಾನೇ ಪೋಯ್ವಾರದ ಗುರುವಾರ ಅಡಿತಾ ಇತ್ತೆ ಆ ಗುರುವಾರ ಮುಗಿದ್ದು ನಾನೊಂಜಿ ಗುರುವಾರ ಬತ್ತನ ನನ್ನ ಕಣ್ಣು ಮುಚ್ಚು ಕಣ್ಣು ದೆಪ್ಪೋಷ್ಟರಲ್ಲಿ ಪಿರೋಂಜಿ ವಾರದ ಗುರುವಾರ ಬತ್ತು ಬಿಡ್ಪುಂಡು ಸೊ ಇನಿ ಕಾಂಡೆ ಬ್ರೇಕ್ಫಾಸ್ಟಿಗೆ ಇತ್ತೀನಿ ಚಪಾತಿ ಬಾಜಿ ಪೂರಿ ಬಾಜಿ ಪಂಡ ತಿಂಡಿ ತಿನ್ನರೆ ಭಾರಿ ಖುಷಿ ಆಪುಂಡು ಇಂಕ್ ದಿನಾಲ ಅವನೇ ತಿನ್ನರೆ ಅಂತೂ ಆಪುಜಿ ಸೊ ಇನ್ನಿತ್ತ ಬ್ರೇಕ್ಫಾಸ್ಟ್ ಯಮ್ಮಿ ಆದಿತ್ತು ಸೊ ಇತ್ತೆ ಯಾನ್ ಕಾಂಡೆ ಒಂಜೊಂಜೆ ಎನ್ನ ಬೇಲೆನಿ ಯಾನ್ ಮಲ್ತೋಂದುಲ್ಲೆ ಇದೇನ ವೀಡಿಯೋಲ ಎಂಡ್ ಮಲ್ಪುನ ಸಮಯ ಬತ್ತದಾಂಡು ಬಟ್ ಎಂಡ್ ಮಲ್ಪುನ ಹಿಡ್ದು ದುಂಬೂದಾದೆ ಗೊತ್ತುಂಡೆ ನನ್ನಲ್ಲ ಬೇಜಾಡಿತ್ತಾಡ ಇನ್ನಿತ್ತ ಈ ವಿಡಿಯೋ ನಿಕಲೆಗೆ ಒಂಚೂರು ಬೇಜಾರ್ನು ಕರಗಾಡು ಅನ್ಪನ್ಪುನ ಎನ್ನೋ ಒಂಜಿ ಆಸೆ ಆತೆ ಬೇಜಾಡು ಕುಲ್ಲೋಚಿ ತಾಯ್ಪಂಡ
ನಿಕುಲು ಟೆನ್ಷನ್ ಇಡ್ಲಕ್ಕುಲ್ಲೊಚ್ಚಿ ನಿಕಲೆಗೋಸ್ಕರ ಬದುಕುದುಪ್ಪುನಕುಲು ನಿಕಲೆಗೋಸ್ಕರ ತೆಲ್ತೊಂದುಪ್ಪುನಕುಲು ನಿಕುಲೇ ಪಂಡ ಜೀವ ಅಂತ ಪನ್ಪುನಕುಲು ನಿಕಲ್ನ ಲೈಫುಡು ಡೆಫಿನೆಟ್ಲಿ ಏರಾಂಡಲ ಒಪ್ಪೇರು ನಿಕಲ್ನ ಕಂಡನೆಯ ನಿಕಲ್ನ ಬೊಡಿದಿಯ ನಿಕಲ್ನ ಪೊಪ್ಪ ಅಮ್ಮನ ಅಥವಾ ಸಿಸ್ಟರ್ ಬ್ರದರ್ ಅಥವಾ ನಿಕಲ್ನ ಜೋಕುಲು ಏರಾಂಡಲ ಒಪ್ಪೇರು. ಸೊ ಅಕಲೆಗೋಸ್ಕರ ನಿಕುಲು ಬೇಜಾರು ಹಿಡ್ದು ಟೆನ್ಷನ್ ಹಿಡ್ದು ಪಿದೈ ಬರೋಡತ್ತೆ ಆಯ್ದು ಪಿದೈ ಬತ್ತದು ಅಕಲ್ ನೋಟು ಸೇರೋಡು ಪಾತೆರೋಡು ತೆಲ್ಪೊಡು ನಲ್ಪೊಡು ಖುಷಿ ಖುಷಿ ಆದುಪ್ಪೊಡು ಬೊಕ ಏರ್ ಬೇಜಾರು ಮಲ್ತಿರ್ತುಲೆ ಅಕಲ್ನ ಎದುರು ನನಲ ಖುಷಿ ಖುಷಿ ಆದುಪ್ಪೊಡು. ಸೊ ಅಂಚ ಅದು ಮನಸ್ಸಿಡ್ದು ಆಲ ಬೇಜಾರು ದಿವನೊಚ್ಚಿ. ಸೊ ಇನ್ನಿತ ಈ ವಿಡಿಯೋ ನಿಕಲ್ನ ಮನಸ್ಸಿಡ್ದು ಅದಂಡಲ ಬೇಜಾರು ಇತ್ತಂಡ ಆ ಬೇಜಾರನ್ನು ದೆಪ್ಪುನ ಉದ್ದೇಶ ಆತೆ ಅಂಚಾದು ಯಾನ್ ಮಸ್ತ್ ಹ್ಯಾಪಿಡುಲ್ಲ ಎಂದು ಯಾನ್ ಪನ್ಪುಜಿ ಮಾತೆರ್ನ ಲೆಕ್ಕಲೆ ಮಾತೆರ್ನ ಲೈಫ್ ಉಡ್ಲ ಮಾತೆರೆಗ್ಲ ಒಂಜೊಂಜಿ ಎಲ್ಲೆಲ್ಲ ಬೇಜಾರು ಇರ್ತದೆ ಎಪ್ಪುಂಡು. ಸೊ ಆ ಬೇಜಾರು ಇರ್ತು ನಮ್ಮ ಎಂಚ ಬಿದಾಯಿ ಬರ್ಪ ಅವು ಮಸ್ತ್ ಮುಖ್ಯವಾಯಿನ ವಿಷಯ ಆಪುಂಡು. ಯಾನಿತ್ತೆ ಏನ ಸಿಂಕ್ ದೆಕ್ಕೊಂದುಲ್ಲೆ ಯಾನ್ ಮಸ್ತ್ ಸಲಪಂತೆ ಕಿಚನ್ದ ಒಂಜಿ ಸಿಂಕ್ ದೆಕ್ಕಜನೆ ಹೆಂಗೆ ನಿದ್ರೆನೇ ಬೊರುಜಿ ದಯಪಣ್ಣ ಎಂಕ ಐಟ್ ಪ್ಲೇಟ್ ದಿಯಾರನೆ ಮನಸ್ಸು ಆಪುಜಿ ಎಂಕುಲು ಉನ್ಪುನಂಚಿನ ಬಟ್ಟಲು ಸಿಂಕ್ ದೀಪುನ್ ಪಂಡ ಆ ಸಿಂಕ್ ಏತ್ ನಿರ್ಮಲ ಅಡಿತ್ತನಲ್ಲ ಯಾವ ಜೊತೆ ಅಂಚಾದ ಯಾನ ಒಂದು ಏನ ಡೈಲಿ ರೊಟೀನಡು ಉಂದುಲ ಒಂಜಿ ಉಂಡು ಸಿಂಕ್ ದೆಕ್ಕುನು ಕಿಚನ್ದ ಸಿಂಕ್ ಸ್ಪೆಷಲಿ ದೆಕ್ಕುನು. ಸೊ ನಿಕಲ್ನ ಡೈಲಿ ರೊಟೀನಡು ದಾದನ ನಿಕಲ್ ಅಡಾಪ್ಟ್ ಮಂತೊಂದರ್ ಪನ್ಲೆ ಪಂಡ ಒಂಜಿ ಕೆಲಸ ಆ್ಯನ್ ಕಂಪಲ್ಸರಿ ಮಲ್ತದೇ ಮಲ್ಪುವೆ ಅನ್ ಪನ್ಪುನ ಓಂಡಲ ಕೆಲಸ ಇತ್ತಂಡ ಪೊಕ್ಕಡೆ ಪನ್ಪುನ್ಯಾನ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಓಕೆ ಹೊರ ಅಂಡಲ ಪನ್ಲೆ ಅವ ತೂಕ ಏರ್ಯಾರ ಪನ್ಪರ ಅಂದು. ಸೊ ಆತೆ ಆದಿತ್ತುನು ಇನ್ನಿತ ವಿಡಿಯೋ ನಿಕಲಿಗೆ ಮಾತೆರೆಗ್ಲ ಖುಷಿ ಆದುಪ್ಪುನು ಅಂದೆನ್ವೆ ಯಾನ್ ನಿಕಲಿಗೆ ತಿಕ್ಕುವೆ ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಪೊಸತ ಆಯ್ನ ವೀಡಿಯೋಡು ನಿಕಲ್ನ ಮೋಕೆಲ್ಲ ಸಪೋರ್ಟುಗ್ಲ ಆ್ಯನ್ ಏಪಲ ಕಾತೊಂದುಪ್ಪೆ ಪ್ಲೀಸ್ ಮಾತೆರೆಗ್ಲ ಇನ್ನ ವೀಡಿಯೋಸ್ನು ಶೇರ್ ಮನ್ಪಂದೆ ಪೊಕ್ಕಡೆ ಕುಲ್ಲೊಚ್ಚಾವೆ ನಿಕಲ್ನ ಫೇಸ್ಬುಕ್ಡು ವಾಟ್ಸಪ್ ಸ್ಟೇಟಸ್ ಪೂರ ಎನ್ನನೇ ವೀಡಿಯೋಸ್ ಉಪ್ಪೋಡು. ಸೊ ನಿಕುಲ್ ಅಂಚ ಮಲ್ಪರು ಅಂದೆನ್ನುವೆ ಕಾತೊಂದುಲ್ಲೆ ನಿಕಲ್ನ ಮೋಕೆ ಬೊಕ್ಕ ಸಪೋರ್ಟ್ ಕಾದು. ಥ್ಯಾಂಕ್ ಯು ಸೋ ಮಚ್. ಲಾಟ್ಸ್ ಆಫ್ ಲವ್. ಬಾಯ್.